Red FM Tulu Film Awards 2014. Best Actor Award. The nominees are C1 Ashwin Shetty for the movie Barke. And ये तो सिद्धि पंडे परोच जास्ती परोच पंड इनके निनेज पनी पूतमित C2 Shivadwaj for the movie Bangarda Kural. यान खंडे जबा C3 Arjun Kapikad for the movie Telikeda Bulli. ಕಡೆಗೆ ಜೋಕುಲ್ನ ಕಾರ್ದಡಿಕಬೂರ್ದು ಸೈಡ್ ಪೇ ನಿನ್ನ ಬೊಲ್ಲಿ ತೆಲಿಕೆ ಅವು ಮಲ್ಲ ಕೊಲಿಕೆ C4 Likit Shetty for the movie Oriyarduri Asal. ಒಂದು ನಾಗ ಸೃಷ್ಟಿದ ನಾಡು ಪುಣ್ಯದ ಬೂಡು. ನಿಖಿಲ್ ನಾಯ್ಕಿನ ರೆಡ್ ಸ್ಪೇಸ್ MG ಸ್ಪೇಸ್ ಆಯ್ಕೆ ಕೋಡನ್ನು ಟೈಪ್ ಮಾಡ್ತದ್ದು 58585 ಗೂ ಸೆಂಡ್ ಮಲ್ಪ್ಲೆ ಅಂಚನೆ ಆಕರ್ಷಕ ಇನಾಮನ್ನು ಗೆಂದಲೆ. ಟಿವಿ ಪಾರ್ಟ್ನರ್ V4 News.